ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್. ನಮಸ್ಕಾರ ಮಾತೆರೆಗ್ಲ ಇಂಚೊಲ್ಲರು. ಇನಿ ಶುಕ್ರವಾರ ಬಾರಿ ಬರ್ಸ ಬರೊಂದುಂಡು. ಎಂಕ್ ಥೆರಪಿಗೆ ಅಂದು ಪಿದರ್ದಿತ್ತ ಬರ್ಸ ಬರ್ಪುಂಡು ಪಂದು ಎಂಕ್ ಪೋಯ್ಜ. ಸೋನು ಗೊಬ್ಬುನ ವಸ್ತುಲೆಡು ಗೊಬ್ಬುನು ಮಾತ್ರ ಕಮ್ಮಿ ಅಂಚಾದ ಯಾನು ಒಂಜಿ ಚೇರಡು ಕುಲ್ಲದು ಗೊಬ್ಬರ ಸ್ಟಾರ್ಟ್ ಮಲ್ಪವೆ. ಆಯಾಗ ಐ ಕಾಂಟ್ಯಾಕ್ಟ್ ಪೂರ ಇಜ್ಜೆ ಅಂಚಾದ ಓವುಲ ಗೊಬ್ಬುನಗ ಅಂಚಿ ಇಂಚಿ ತುಪ್ಪೆ. ಪುಸ್ತಕ ಬುಡ್ಪನಾಗ ಒಂತೆ ತೂಪೆವೇನು.
ಇತ್ತೆ ಸೋನುನು ಯಾನ್ ಈ ಮಂದಿ ಎರಡು ಕಟ್ಟುವೆ ಉಂದೇನು ಒಕ್ಯುಪೇಷನ್ ಥೆರಪಿದ ಮೇಡಮ್ ಕಟ್ಟರ ಪಂತೇರು ಕಟ್ಟದು ಒಂಜಿ 10 ನಿಮಿಷ ಅಂಚೆನೆ ಬುಡೋಡು. ಇನಿ ಬಾರಿ ಬರ್ಸ ಬರೊಂದುಂಡು. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ ಶೇರ್ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.